ಏನ ಬ್ಯಾಗ್ ತುಲೆ ಗೈಸ್, ಹೊಸತ್ತು ಬ್ಯಾಗ್. ಲಿಂಕ್ ಬೋರ್ಡ್ ಕಮೆಂಟ್ ಅಂಪುಲಿ. ಅನ್ನಿ ಮಸ್ತ್ ಸ್ಯಾಡ್ ಇಲ್ಲ, ಸ್ಯಾಡ್ ಫುಲ್ ಬೇಜಾರುಳ್ಳೆ ದಯ ಪಂಡು ಪನ್ಪನಿಕ್ಲಿ ಬೇಗ ಇನ್ನಿತದಾದ ಈವೆಂಟ್ ಏನು ಪೋಂದಿಲ್ಲ ತೋಚ್ಪಾಯಿನಿಕ್ಲಿಗೆ ಏನು ಪೋನಾಗ ಆ ಈವೆಂಟ್ದ ಇಂಕ ಕೊರ್ನ ಅಕ್ಕ ಒಲ್ಲೇರು ಪ್ರಿಯಾಂಕ ಅಕ್ಕ ಪಂದಂದು ಆ ಟಂಟಡಾಯ್ ತೂಲೆ ಕೈ ತೂಲೆ ಗೈಸ್ ಕೈ ಇಂಕ ಇಂಚನೆ ಬೋಡಿತ್ತು ನೆಟ್ಟು ಉಲಾಯಿಡ್ಲ ಕೈ ಉಂಡು ನೆರ್ದುಗಳ ತುಂಬ ದಿನ ಅದ ಬತ್ತ ಬತ್ತಿನಿ ಪ್ರೋಗ್ರಾಮ್ಗಿಂದು ನೆರಿಯೂರಿ ಅಮ್ಮ ಕೈ ಸೆಕಡ್ ಬಂಡತ ಪ್ರಿಯಾಂಕ ಅಕ್ಕ ನೇ ಮೇರೆ. ಹಾಯ್ ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬರುವ ತುಳು ಟಾಕ್ಸ್. ಸೊ ಇನ್ನಿತ್ತ ಈ ಒಂಜಿ ಸ್ಪೆಷಲ್ ವ್ಲಾಗ್ ಮಾತ್ರ ವೆಲ್ಕಮ್ ಬಂತೊಂದಿಲ್ಲ ಇನಿ ಹೋಸ್ಟಿಂಗ್ ಉಂಡು ಐಡ್ ದುಂಬು ವಾಮಂಜೂರುಡು ಒಂಜಿ ರೀಲ್ ಶೂಟ್ ಉಂಡು ಓಪಂದಕ್ಕಿಂಡ ಪಿಲಿಬೆಲ್ಯ ಮುನಕ್ಕದ ಒಂಜಿ ಪಾರ್ಟ್ ರೀಮೇಕ್ ಉಂಡು ಐಕ್ ಬೋಡಾಪುನಂಚಿನ ಸಾರಿಯನ್ನ ದೊಡ್ಡನ ಇತ್ತಂಡೆ ಸೊ ಒಂದುವೇ ಸಾರಿ ಸೊ ಈ ಮೆಟ್ಟು ವಿಗ್ ನಿಕ್ಲೆಗು ತೂವೊಲಿ ವಿಗ್ ಕಡ ಕೆಲವು ಮಾತ ಕನೈದಿರು ತೇಜು ವಾಮಂಜೂರು ಪಂದ ನಿಕಲ್ ಇನ್ಸ್ಟಾಗ್ರಾಮ್ ತುಣ ಗೊತ್ತಾವು ಈ ರೀಲ್ ಆಯ್ನಂತ ಬೇಗ ಅಪ್ಲೋಡ್ ಅವು ಪಂದು ಎನ್ನುವೆ ಅಣ್ಣ ಒಂಜಿ ಒಂದು ಬೋಡಾವು ಸೊ ಈ ಮೆಟ್ಟು ಮಾತ ಉಂಡು ನನ್ನ ಜೀವಿತ ಪೋದು ಪಿಲಿಬೆಲ್ಯ ಮುನಕ ಆಪಲ್ ಸೊ ತೂಲೆ ಪಿಲಿಬೆಲ್ಯ ಮುನಕ ರೆಡಿ ಅಂಡ್ ಸಸ್ತಾ ಪಿಲಿಬೆಲ್ಯ ಮುನಕ ಬಂದು ಬಂದಲ್ಲಿ ಆ ವಿಗ್ ತಿಕ್ಕರಿತ್ತು ಬಂಗ ಬೈರೆ ಪನಿ ಇಂಕ್ ಮಾತ್ರ ಗೊತ್ತು ಗೈಸ್. ಸೊ ಈ ಮೆಟ್ಟು ಫುಲ್ ಔಟ್ ಲುಕ್ ಇಂಚೊಂಡು ರಿಯಲ್ ರೀಲ್ ಯಾನ್ ಪಾಡ್ನಾಗ ನಿಕ್ಲಿಗೆ ಯಾನ್ ಇನ್ಸ್ಟಾಗ್ರಾಮಡ್ ಲಿಂಕ್ ಯಾನಿಕ್ಲಿ ಸೆಂಡ್ ಮನ್ಪೆ. ಸೊ ಒಂದು ಜಾತ ಶೂಟ್ ಮಾತ ಆಯ್ ಬೊಕ್ಕ ಎಂಕ್ ಹೋಸ್ಟಿಂಗ್ ರೆಡಿ ಗಿಫ್ಟ್ ಕಂದಾರ ಮಾತ ಪೋಯರ್ ಇತ್ತಂಡು ಸೊ ಎನ್ನೊಟ್ಟಿಗೆ ಅಣ್ಣೆ ಬತ್ತಿತ್ತೆ ಅಣ್ಣನ ಗಾಡಿಡೆ ಯಾನ್ ಪೋತೀನಿ ವಿಜ್ಜಾನಿಕ್ಲಿ ಮಾತ್ರ ಎಲ್ಲ ಗೊತ್ತುನ್ನತ ಸೊ ಮುಲ್ಪ ತೋಲಿ ತೇಜು ವಾಮಂಜೂರು ಪಂಡ ಆರೆ ಸೊ ಅರ್ನತ್ ರೂಟಿಂಕಿಲ್ ಒಂಜಿ ರೀಲ್ ಮಂತೊಂದುಲ್ಲ. ಸೊ ಈ ಮಟ್ಟು ಶೂಟ್ ಆನಾಗ ಎನ್ನ ಒಂಜಿ ಅಣ್ಣೆ ಒಂಚೂರು ಕ್ಲಿಪ್ಸ್ ಕ್ಯಾಪ್ಚರ್ ಮನ್ಪರೆ ಟ್ರೈ ಮಂದೆ ಸೇಮ್ ಶಾಟ್ ಒಂದು ನಿಮಿಷ ಶೂಟ್ ಆನ್ ಗೈಸ್ ಪರಬನ್ನು ವೇಸಪೋದು ಜೀವಿತ ಪಿರವತ್ತಲ್ ನಂಗೆ ವೀಡಿಯೋಗ್ರಾಫರ್ ಮುಲ್ಪುಲ್ದೇರ್ ಇನ್ನು ಈವೆಂಟ್ ಉಂಡು ಗೈಸ್ ನಿಕ್ಕಳ ಒಂದು ಅದು ವಿಷಯ ಶೇರ್ ಮನ್ಪರುಂಡು ಅವು ತೂಕ ಏಪ ಮನ್ಪುನ್ ಪಂದು ನಿನ್ನ ಅನ್ನಿ ಮಸ್ತ್ ಸ್ಯಾಡ್ ಇಲ್ಲ ಸ್ಯಾಡ್ ಫುಲ್ ಬೇಜಾರುಳ್ಳೆ ದಯ ಪಂಡು ಪನ್ಪನಿಕ್ಲಿ ಬೇಗ ವೆರಿ ಸೂನ್ ಅದಾ ಮೋಸ ಮೋಸ ಪೋತೆ ಪಾಪ ಅಣ್ಣೆ ಮೋಸ ಬಂದಿರ ಹೋಯ್ತು ಮೋಸ ಪಂಪೆ ಏನ ಬ್ಯಾಗ್ ತುಲೆ ಗೈಸ್ ಹೊಸತ್ತು ಬ್ಯಾಗ್ ಲಿಂಕ್ ಬೋರ್ಡ್ ಕಮೆಂಟ್ ಅಂಪುಲಿ. ಇನಿ ಆ್ಯಕ್ಚುಲಿ ಕೋಡೆ ಪುತ್ತೂರು ಈವೆಂಟ್ ಇತ್ತು ಪುತ್ತೂರ್ದ ಈವೆಂಟ್ದ ಆಂಡ ಏನು ವ್ಲಾಗ್ ಅಪ್ಲೋಡ್ ಬಂತು ಇಜ್ಜಿಂದ ಇಜ್ಜಿ ತೂಕದಾದ ಬಂದು ಬಟ್ ಇನಿ ಪಾಣೆಮಂಗಳೂರು ಈವೆಂಟ್ ಉಂಡು ಸೊ ಏನು ಟ್ರೈ ಮನ್ಪು ಅಲ್ತ ವ್ಲಾಗ್ ಮನ್ಪರೆ ನಮ್ಮ ಗುರ್ತದೊಂಜಿ ಅಕ್ಕನ ಫ್ಯಾಮಿಲಿದೊಂಜಿ ಈವೆಂಟ್. ಸೊ ಇನಿ ಆನ್ ಪಾಡ್ನೊಂಚಿನ ಔಟ್ಫಿಟ್ ಏನು ಕ್ಲಿಗೆ ತೋಚ್ಪಾವೆ ಆರೇ ಇಂಕ್ ನನ್ನ ಸ್ಪಾನ್ಸರ್ ಬಂದಿನಿ ಇಂಥ ಔಟ್ಫಿಟ್ ನಾನು ಅವೇನು ಡಿಸೈನರ್ ಡಬಂಡ್ದು ನಾನು ರೆಡಿ ಮನ್ಪಾಯಿನಿ ಸಾರಿ ಟು ಲೆಹೆಂಗಲಕ. ಸೊ ರೆಕಾರ್ಡಿಂಗ್ ಆನ್ ಶೂಟ್ ಮಾತ ಆದಾಂಡ್ ಇತ್ತ ಎಂಕಲ್ ಇತ್ತ ಮುಲ್ತು ಡೈರೆಕ್ಟ್ ಎಂಕಲ್ ಹೋಟೆಲ್ ಪೋಯ. ಸೊ ಹೋಟೆಲ್ ಪೋಕ ಬಂದು ಬಂದಂಗೆ ಐಸ್ ಕ್ರೀಮ್ ಅವು ಬಂದು ಪಂಡೆ ಅಂಚದ ಐಸ್ ಕ್ರೀಮ್ ತಿಂದ್ರೆ ಪೋಯ. ಸೊ ಒಂದು ಯಾನ ಮಾಮೂಲಿ ಐಸ್ ಕ್ರೀಮ್ ತಿರಮಿಸಿ ಏನು ಚಾಕ್ಲೇಟ್ ಫ್ಯಾಂಟಸಿ ಆರ್ಡರ್ ಬಂದಿತ್ತೆ. ಸೊ ಮಸ್ತ್ ಶೋಕ್ ಇತ್ತು ಐಡಿಯಲ್ ಐಸ್ ಕ್ರೀಮ್ ಮಾತ್ರ ಗೊತ್ತು ಅದು ಶೋಕ್ ಇಪ್ಪುಂಡು ಬಂದದ್ದು. ಸೊ ಐಸ್ ಕ್ರೀಮ್ ಮಾತ್ರ ತಿಂದ ಬೊಕ್ಕ ಅಲ್ತಿರ್ದು ಎಂಕ್ಲು ಪೋಯಿನಿ ಐಬಿ ಮಾರ್ಕೆಟಿಗೆ. ಸೊ ದಯಪಂಡ ರಡ್ಡಿ ಇವೆಂಟ್ದ ಗಿಫ್ಟ್ಸ್ ಕನ್ನಡ ಪೋಯರಿತ್ತಂಡು. ಸೊ ಮುಲ್ಪ ಒಂಜಾತ ಐಟಮ್ಸ್ ನಮಗೆ ತಿಕ್ಕೊಂಡು ಡೆಡ್ ಐಟಮ್ಸ್ ಕ್ವಾಲಿಟಿ ಬೇಸ್ಡ್ ಉಂಡು. ಸೊ ತೋಲಿ 4 ತೊಟ್ಟೆ ರೆಡಿ ಆತಂಡು 4 ತೊಟ್ಟೆ ಗಿಫ್ಟ್ ದಿನ ಮಾತ ಪತ್ತೊಂದು ಎಂಕಲ್ ಪೋಂದಿಲ್ಲ. ತುಲೆ ಗೈಸ್ ಫುಲ್ ಬಿಸಿ ಫುಲ್ ಪ್ಯಾಕಿಂಗ್ ತೊಟ್ಟೆ ಇದು ತುಲೆ ಗೈಸ್ ಇನ್ನು ಮರಿದ ಪೊನ್ನದಾಲ ಆಪು ಜತ ಎಂಕ್ಲ ಮರಿಯದ್ದು ಯಾನ್ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಕೊಡ್ತೀನಿ ಇದಾಲೆ ಎಂಕ್ಲ ಚಾನೆಲ್ ಎನ್ನ ಮಿನಿ ವ್ಲಾಗ್ ತಿಲೆ ಮುಚ್ಚು ಅವು ಕೂಡ ತಲ್ಲೆ ತುಲೆ ಏತು ತುಲೆ ಎನ್ನ ಕಾಸು ಹತ್ತು ಗೈಸ್ ಕ್ಲೈಂಟ್ ನಕಲ್ನ ಇತ್ತ ಈವೆಂಟ್ ಉಂಡು ಹೋಸ್ಟಿಂಗ್ ಗಿಫ್ಟ್ ಎಂಡಕ ನೆನಪು ಅಂತೀರ ಅಂಚ ಮಾತ ಪತ್ತೊಂದು ಬಲಿಪುನಲ್ಲ ಒಯ್
ಬೇತ್ ಮಲ್ಲ ಮರಪಲ್ಲಿ ಬಂದ ಪಂಡ ಚಾಪರ್ರಡೆ ಹೋಟೆಲ್ ಪೋತುನು ಕೀನ್ ಹೋಟೆಲ್ ಡಿ ಬುಡ್ದು ಬೈದೆ ಗಾಡಿದ ಕೀನ್ ಐರ್ದು ಮಂಜು ಕೊಟ್ಟಿದ್ದು ಗಾಡಿದ ಕೀನ್ ಗಾಡಿಡೆ ಬುಡ್ದು ಬೈತಿತ್ತು ಇಂಜಿನ ಮೇನ ಗಾಡಿ ರಪ್ಪೆರ್ಲ ಗ್ಯಾರಂಟಿ ಅಕಲ್ಲೆಸ್ ಪರ್ಸನ್ ಲ ಕಾದು ಪೋತೆ ದಯಪಂಡ ಮಂಡೆ ಬೆಚ್ಚಗೆ ಆಯ್ಕೆ ಸೊ ಈ ಮೇಟ್ ಯಾನ್ ಜ್ಯೂಸ್ ಪರ್ಪನ ಜನ ಪಡ್ತದೆ ಆಯ್ ಕ್ಯಾಪ್ಚರ್ ಮಾಡ್ತಿದ್ದೆ ಒಂದು ಜಾತಿ ಕ್ಲಿಪ್ಸನ್ನು ಸೊ ಅವೆಲ್ಲ ಪಾಡೋದು ಪಂಡ ಒಂಚೂರು ವ್ಲಾಗ್ ಮಲ್ಲ ಆಡತ್ತೆ ನಿಗ್ಲಿಗ್ಲ ತುಯ್ಯರ ತಿಕ್ಕೊಡತ್ತೆ ಸೊ ಈ ಮೇಟ್ ಆ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಕೊರಂತೆ ದಾದ ಬಂದು ಬಂಡ ಬಿಸಿ ಪುಂಡಿಡ್ ಬಿಸಿ ಬಂದು ಆ್ಯಕ್ಚುಲಿ ಪುಂಡಿಡ್ ಬಿಸಿ ಅತ್ತ ಕ್ಲೈಂಟ್ಸ್ನಕ ಲೊಕೇಶನ್ ಬೊಕ್ಕ ಮದಿಮೆಯನ ಪುದರ್ ಅಪ್ಪಮ್ಮನ ಪುದರ್ ಮತ್ತೆ ಕಡಪಡ್ತಿರ್ತೀರ ಅವ ನಾನು ಪ್ರಾಪರ್ ಅದು ಅರೇಂಜ್ಮೆಂಟ್ ಅಂತೆ ಓ ಬೊಕ್ಕ ಹೋಗಿ ಗೇಮ್ಸ್ ಆದ ಮನ್ಪನ ಏನು ಮತ್ತೆ ಅರೇಂಜ್ಮೆಂಟ್ ಸೊ ಗೈಸ್ ಯಾನ್ ಇಲ್ಲಡೆ ಬತ್ತ ಆತನ ಇಲ್ಲಡೆ ಬತ್ತದ ಒಂಚೂರು ಮಸ್ತ್ ಪೊಡ್ತಾ ಆತನೆ ನಮ್ಮ ಓನೆ ಫುಲ್ ನಿಕ್ಲಿ ಗೊಂಗಲಾಕ ತೋಜು ದೊಂಬುದ ಕನ್ನಡಿಯನ್ನು ಎದುರುಂಡು ದೊಂಬು ಒಟ್ರಾಸಿ ಉಂಡು ಮರಿಯಲ್ಲ ಬಂದು ಏರ್ಲ ಪನೆಯರು ನಮಕ್ ಬೋಡಿಪುನಾಗ ಬರ್ಸ ಬರ್ಪುಜಿ ಬೊಡ್ಸನ್ನಾಗ ಬರ್ಸ ಬರ್ಪುಂಡು ಸೊ ಯಾನ್ ಕುಡ್ಲಾಗ ಪೋದ್ ಬತ್ತೆ ವ್ಲಾಗ್ ಮಾತಾ ನಿಖಲ್ ತುಯಾರು ಶೂಟ್ ಇತ್ತನೆ ಪಿಲಿ ಬೈಲಿ ಯಮುನಕ್ಕ ಆದಿತ್ತೆ ಒಂಚೂರು ಪೊಡ್ತಗೋ ಆ ವಿಡಿಯೋಡೆ ಆ ನಿಖಿಳ ಬಂದಿತ್ತ ಒಂಜಿ ಸೀರೆನು ಡ್ರೆಸ್ ಅದು ಕನ್ವರ್ಟ್ ಮಂತೊಂದುಲ್ಲ ಬಂದಂದು ಯಾನತ್ತು ಪೊಲು ಏನ ಐಡಿಯಾಸ್ ಎನ್ನ ಟೈಲರ್ ಪೊಲ್ಲುವೇರು ಸೊ ಮಸ್ತ್ ಜನ ಇಂಕ ಕ್ವೆಶನ್ ಕೇಂದಿದ್ದಾರೆ ನಿನ್ನ ಟೈಲರ್ ಏರ್ ಪೊಲ್ಲು ಡ್ರೆಸ್ ಎನ್ನ ಕೆಂಪುದ ಡ್ರೆಸ್ ನಿಖಲ್ ಮಾತೆಲ್ಲ ತೂತಾರೆ ಒಂದು ಡ್ರೆಸ್ ನಿಖಲ್ ಮಾತೆಲ್ಲ ತೂತಾರೆ ಒಲ್ತು ಪೀಸ್ ಯಾ ಮಾತ ಪಂದಿತ್ತು ನಿಕ್ಲಿಗೆ ಪರಾಗಡಿದಿತ್ತು ನಂಚಿನ ಪೀಸ್ ಪೊಲ್ಲುದಿನಿ ಎಂಕಿಲ ಇಲ್ಲ ಕೈತಲ್ಲನೆ ಟೈಲರ್ ಏನ ದಾದ ಡ್ರೆಸ್ ಉಪ್ಪಡು ಲೆಹೆಂಗಾ ಅವಡು ಚೂಡಿದಾರ್ ಅವಡು ರಾಕಿ ಅವಡು ದಾದ ಇತ್ತನಲ್ಲ ಎನ್ನ ಅರಡನೇ ಪೊಲ್ಲರ ಕೊರ್ಪುನು ಸೊ ಈ ಸರಿ ಏನ ಅನ್ಪಂಡ ಯಾನೊಂಜಿ ಸಾರಿ ಕನಪಾದಿತ್ತೆ ಮೀಶೋರ್ದು ಒಂದುವೇ ಸಾರಿ ಇಂಚಿನ ಸಾರಿ ಮಾತಿರಗ್ಲ ಗೊತ್ತುಂಡು ಯೆಲ್ಲೋ ಕಲರ್ ಗೋಲ್ಡ್ ಯೆಲ್ಲೋ ಕಲರ್ ಫುಲ್ ಫೇಮಸ್ ಆಗಿತ್ತು ಸೀರೆ ಸೊ ಮಾತಿರಗ್ಲ ಗೊತ್ತುಂಡು ಇಂಕ ಆ ಸೀರೆ ಇಷ್ಟ ಇಜ್ಜಾಂಡ್ ಇಂಕ ಬೇತ ಬೋಡಿತ್ತು ಸೊ ಐಟ್ ಡಿಫ್ರೆಂಟ್ ಕಲರ್ಸ್ ಬರ ಸ್ಟಾರ್ಟ್ ಆಂಡ್ ಇಂಕ ಈ ಕಲರ್ ಇಷ್ಟ ಅಂಡ್ ದಾಯಪಂಡ ಯಾ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಒಂದು ಪೋನಾಗ ಇಂಕ ಒಂಜಿ ರೀಲ್ ತಿಕ್ಕಂಡು ಐಟ್ ಈ ಕಲರ್ದ ಸಾರಿ ಪಾಡ್ನಾಲು ಸೊ ಎಂದಾದ ಮತ್ತೆ ಸೀರೆ ಕನಪ ಯಾಂದಾದಿನಿ ಎನ್ನ ಬಡ್ಡೆ ಬತ್ತನದ ಸೊ ಬಡ್ಡೆ ಗಿಪ್ಪಡಿ ಸೀರೆ ಆಪಂದು ಎನ್ನೆ ಬೊಕಾಂಡಿ ಇಂಕ ಸಾರಿ ಆತ ಶೋಕ್ ತೋಜ್ಜಿ ಲಂಗರ್ ಹಾಕಿ ಕಂಪೇರ್ ಮಂತಂಡ ಹೋಸ್ಟಿಂಗ್ ಮತ ಪೊನಗೆ ಇಂಕ ಲಂಗರ್ ಹಾಕಿ ಪಾಡಣ ಒಂಚೂರು ಒಂಥರ ಗ್ರ್ಯಾಂಡ್ ತೋಜುನು ಗೊತ್ತಾಂಡೆ ಒಂಜಿ ಪ್ರೊಫೆಷನಲ್ ಹೋಸ್ಟ್ನ ಲುಕ್ ಲಕ ತಿಕ್ಕು ನಮಕ್ ಚೂಡಿದಾರ ಪಾಡ್ನ ಹಿಡ್ದು ಒಂದು ಪಾಡ್ನ ಬೆಸ್ಟ್ ಪಂದು ಎನ್ನೊಂಜಿ ಥಾಟ್ ಸೊ ದಾದ ಮತ್ತೆ ಸೀರೆ ಬೊಡ್ಚಿ ಸೀರೆನು ಲೆಹೆಂಗಲಕ ಕನ್ವರ್ಟ್ ಮಾಡ್ಬೇಕಪ್ಪ ಅಂದ್ರೆ ನಂಜು ಐಡಿಯಾ ಬರ್ತನೆ ಯಾನು ಏನಂತೆ ಬುಟಿಕ್ ಕೊರಡಬಹುದು ಒಂಜಾದ ನಮ್ಮನ ಕುಡ್ಲಾಡ್ ಬುಟಿಕ್ಸ್ ಮಾತ್ರ ಓಪನ್ ಆತನಗ ಸೊ ಟ್ರೈ ಮಾಡ್ಬೇಕನ ಕೊರ್ಕನ ಬಂದು ಮತ್ತೆ ಎಣ್ಣೆ ಬುಕ್ಕ ಅಂಡ್ ಅಡೆ ಕುಡ್ದು ಕಾಸ್ಟ್ಲಿ ಅಣ್ಣ ನಮ್ಮಲ್ಲ ಬಡ್ಜೆಟ್ ತೋಡಾಪುಣತ ಅನ್ಸನಾಗ ಇನ್ನಿತದಾದ ಈವೆಂಟ್ ಏನು ಪೋಂದಿಲ್ಲ ತೋಚ್ಪಾಯಿನಿಕ್ಲಿಗೆ ಏನು ಪೋನಾಗ ಆ ಈವೆಂಟ್ದ ಇಂಕ ಕೊರ್ನ ಅಕ್ಕ ಒಲ್ಲೇರು ಪ್ರಿಯಾಂಕ ಅಕ್ಕ ಬಂದದ್ದು ಸೊ ಅವ್ರ ಫಾರಿನ್ ಅಕ್ಕ ಫಾರಿನ್ ಇಪ್ಪುನಾರು ಊರಿಗೆ ಬೈದೇರು ಅವ್ರನ್ನ ಫ್ಯಾಮಿಲಿದನ್ನ ಈವೆಂಟ್ ಅನ್ಸದು ಎಂಕಾರ ಮಸರಿ ಎಂಕಾರ ಹೆಲ್ಪ್ಲ ಮಂದಿರ ಬಂಗಡಿಪ್ಪುನಾಗ ಸೊ ದಾದ ಅನ್ಪಂಡು ಆರು ಪಂಡಿರು ಇಂಚ ಈವೆಂಟ್ ಉಂಡು ಫ್ಯಾಮಿಲಿದನೆ ಕಸಿನ್ ಮೆಹಂದಿ ಉಂಡು ಅಂಚ ಹೋಸ್ಟಿಂಗ್ ಏಮನ್ಪುಡು ಮಾತ ಪಂಡಿರು ಬೊಕ ಗಿಫ್ಟ್ ಲೆಂಡನೆ ಕನ್ನಡ ಪಂದಿತ್ತೇರು ಅಂಚ ಇಂಕ ಅಮೌಂಟ್ ಕೊಟ್ಟು ಆತನ ಪಂಡಿರು ಜಾಸ್ತಿ ಅಮೌಂಟ್ ಇಂಕಾರ ಪಾಡಿಯರು ಡ್ರೆಸ್ ದೇ ತೊನು ಪಂದು ಪಂಡಿರು ಗೊತ್ತಾಂಡೆ ಅಂಚ ಡ್ರೆಸ್ ಎಂಚ ಬೋಡ ಅಂಚ ಪೊಲ್ಲ ಪಂಡದು ಎಂಕಾರ ಅಮೌಂಟ್ ಕೊಡ್ತೀರ ಏತು ಪನ್ನಡ ಬೊಡ್ಚ ಪಂಡಿ ಗೊತ್ತುಜ್ಜಿ ಬೊಕ್ಕ ಲೈಕ್ ಕೆಲವರಿಗೆ ಸ್ಟೆಪ್ ಉಜ್ಜಿ ಆಕಲ್ ಹೆಲ್ಪ್ ಮಾಡ್ತೀನಿ ಏನು ಪನ್ಪುನ ಒಂಚ ಅಮೌಂಟ್ ಕೊಡ್ತಿತ್ತೇರೆ ಇಂಕ ಎಲ್ಲಿ ಅಮೌಂಟ್ ಅತ್ತು ಮಲ್ಲ ಅಮೌಂಟ್ ಕೊಡ್ತಿದ್ರು ಡ್ರೆಸ್ ಪೊಲ್ಲಾರೆ ಇತ್ತು ನಮಗೆ ಅಮೌಂಟ್ ಬೋಡು ಆತ ಅಮೌಂಟ್ ಅದು ನಮಗೆ ಕೊಡ್ತಿತ್ತೇರು ಅನ್ಸದ್ ಯಾನು ಟೈಲರ್ ನಡೆ ಪೋದಿತ್ತೆ ರಡ್ಡು ಮುಜ್ಜಿ ನೋಡು ತುಂಬಿ ಯಾನು ಪೋದು ಕೊಡ್ದು ಬತ್ತೀನಿ ಅರಿಗೆ ನಾ ಸೀರೆನು ಅರಡ ಪಂಡೆ ಇಂಕ ಲಂಗ ಮನ್ಪೋಡು ನಿಂದ ರಾಕೆ ಮನ್ಪೋಡು ಲಂಗ ರಾಕೆ ಮನ್ಪೋಡು ಬಂದು ಪಂಡೆ ಯಾನು ಈ ಫೋಟೋನು ಈ ಒಂಜಿ ವಿಡಿಯೋದ ಅದೊಂದು ಫೋಟೋ ಪಡುತ್ತಲೇ ಈ ಫೋಟೋ ನಾನು ಇನ್ಸ್ಟಾಗ್ರಾಮ್ ಬಿಡು ರೀಲ್ ಹಿಡಿದು ತುದಿತ್ತೆ ದುವೆ ಸಾರಿ ಪನ್ಯಾನ ಅಲ್ಲ ಕೈತ ರಾಕೆದ ಡಿಸೈನ್ ತುಲೆ ನಿಖಿಲ್ ಎಂಕ ಮಸ್ತ್ ಇಷ್ಟ ನಮ್ಮ ಏತು ಪಂದೊಂದು ಉದ್ದ ಕೈ ಕುದ್ದೆ ಕೈ ಪಂದು ಪೊಲ್ಲ ಅವನು ಡಿಫ್ರೆಂಟ್ ಟ್ರೈ ಮಾಡ್ತಂದು ಇಪ್ಪೋಡು ಅಂಚ ಎಂಕ ಆ ಟೈಪ್ದ ಕೈತ ಬೋಡಿತ್ತು ಗೊತ್ತಾಂಡೆ ಡ್ರೆಸ್ ಸೊ ದಾದ ಬಂತೆ ಅರಡಂಚನೆ ಪಂಡೆ ಸೊ ಆರು ಪಂಡಿರ ಜೀವಿತ ಯಾನು ಇತ್ತಿನ ಅಂಚ ಪೊಲ್ಲುದಿಜ್ಜಿ ತೋಗ ಟ್ರೈ ಮನ್ಪುಗ ಬಂದು ಪಂಡಿರಾರು ಎನ್ನ ಮಸ್ತ್ ಜನ ಕೇಂಡಿರು ಏಡ ಪೊಲ್ಲವನು ಒಲ್ಪ ಪೊಲ್ಲವನು ಏತಾಪುಂಡು ಟೈಲರ್ ಏರು ಬಂದು ಮಸ್ತ್ ಎಂಕ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಬರುವಂತನು ದೂರ ದೂರದಕ್ಕೆಲ್ಲ ಮಾತ ಸೊ ಆರು ಉಪ್ಪುನಿ ಕುತ್ತಾರಡು ರೇಣುಕ ಪಂದದು ಸೊ ಇತ್ತೆ ಆತೇನ ಕೈకి ತಿಕ್ಕಣ 5 ಗಂಟೆಗೆ ಇತ್ತೇನೆ ಈವೆಂಟ್ಗೆ ಪೋಡು ಗಂಟೆ ಐನಾರ ಒಂದು ಬತ್ತಂಡು ಅಣ್ಣ ವಿಡಿಯೋ ಮುಂದೆ ನಿಂಗೆ ಆತು ಖುಷಿ ಅಂಡು ತೂದು ಸೊ ನಿಕ್ಲೆಗಾನಿತ್ತ ತೋಚ್ಪಾವೆ ರಾಕೆ ಇಂಚ ಬೈದನ ಬಂಡ ಎನ್ನ ಡ್ರೀಮ್ ಡ್ರೆಸ್ ದಾದ ಯಾನ್ ಎನ್ನದಿತ್ತೆ ಆಸ್ ಇಟ್ ಈಸ್ ಅದು ತಿಕ್ಕದಂಡ ಇಜ್ಜ ನಿಕ್ಕಲೆ ತೂಲೆ ಒಂದು ನಿಮಿಷ ಗುಬ್ಬಿ ತಿಕ್ಕಾವೆ నేను తూదు నిక్కల్ గ్యారంటీకి ఏనోరు సీరెద లింక్ కడపుడ్లే ಬಂದು ಗ್ಯಾರಂಟಿ ಪನ್ಪರ್ ನಿಕ್ಕಲ ಪೊಲ್ಲವರ್ ಐ ಆಮ್ ಡ್ಯಾಮ್ ಶೋರ್ ಅಬೌಟ್ ದಟ್ ತುಕ ಎಸ್ ತೋಚ್ಪವೆ ಯಾನು ಪಾಡ್ದಿ ತೋಚ್ಪದನ್ನ ಬಾರಿ ಎಡ್ಡೆತ್ತದು ಒಂಚೂರು ತೋಚ್ತಿಯರಾನಿ ಟಂಟಡಾಯ್ ತೂಲೆ ಕೈ ತೂಲೆ ಗೈಸ್ ಕೈ ಇಂಕ ಇಂಚನೆ ಬೋಡಿತ್ತು ನೆಟ್ಟು ಉಲ ಇಡ್ಲ ಕೈ ಉಂಡು
ಅಂದೆ ಒಂದು ಆ್ಯಕ್ಚುಲ್ ಕೈ ನಮ್ಮ ನಾರ್ಮಲ್ ಆದ ಪುಲ್ನ ಆಯ್ತು ಮಿತ್ತಿಗೆ ಒಂದು ಹ್ಯಾಂಗಿಂಗ್ಸ್ ಮತ್ತು ಯಾನ್ ಕೊಡ್ತನತ್ತು ಆರೇ ಪರ್ಚೇಸ್ ಬಂದೀನಿ. ಸೊ ಡ್ರೆಸ್ ನಿಕ್ಕಲ್ ತಗೋಳಿ ಎಂಕ್ ಎಂಚ ಬೋಡಿತ್ತಂಡು ಅಂಚೆನೆ ಉಂಡು. ಈವನ್ ಲಂಗಲ ಅಂಚೆನೆ ಯಾನಿಕ್ಲಿ ಫುಲ್ ಔಟ್ಫಿಟ್ ಬೊಕ್ಕ ಪಾಡಿ ಬೊಕ್ಕ ಅಣ್ಣೆ ಬರ್ಪೆ ಆಡ ವೀಡಿಯೋ ಮನ್ಪವೆ ಯಾನು ಜಸ್ಟ್ ಪೊಲ್ಲೈನಿ ಕೇತಾಣ್ ಪಂತಿಜರೆ ಯಾನಿಕ್ಲಿಗೆ ಅವು ಅಮೌಂಟ್ಲ ಪನ್ಪೆ ಏತಾತಂದ ಅದ ಮಾತನಿಕ್ಲಿಗೆ ನಾನು ಶೇರ್ ಮನ್ಪುವೆ. ಈ ಸಾರಿಗೆ ನಾನು 800 ರೂಪೀಸ್ ಕೊಡ್ತೆ, 800 ರೂಪಾಯಿ ಕೊಡ್ತೆ. ಸೊ ತೂಲೆ ಒಂದು ತಿರ್ತು ಸಾರಿದ ಡೌನುಡು ಒಂದು ಲಂಗದ ಒಂದು ಲಂಗ ಇಂಕ್ ವೇರ್ ಮನ್ಪರ ಕಾತೊಂದಲ್ಲ ರಪ್ಪ ಪಿದಾಡ್ನ ಬ್ಲಾಗ್ ನಿಕ್ಲಿ ಏನ ತೂತರತ್ತೆ ನಿಂಚ ಪಿದಾಡುವೆ ಅಂದ್ರೆ ಇಂಕ ಬೆಗಾರ ನಿಕ್ಲಿ ತೂನ ಗೊತ್ತಾವು ದೊಂಬ ಅಂಚ ಉಂಡು. ಸೊ ಬಲ್ಲಿ ರಪ್ಪ ಪಿದಾಡಿಗ ನಮ್ಮ ಅಂಚೆನೆ ಪ್ರಿಯಾಂಕ ಅಕ್ಕಲ್ಲ ನಿಕ್ಲಿಗೆ ನೀನು ತೋಚ್ಪಾವೆ ಬ್ಲಾಗ್ ಇಡ್ ಬರ್ಪುಡು. ಸೊ ಬಳಿ ರಪ್ಪ ಪೋಯಿ ನಮ್ಮ ಕಾಲ್ಡ್ ಬಾತಿರಂತೆ ಗೈಸ್, ಕಾಲ್ಡ್ ಬಾತಿರಂತೆ ರಪ್ಪ. ಶೋಭಾ ಅಂಚನೆ, ಶೇಖರ್ ಪೂಜಾರಿ ಮುಕುಲ ಸುಪುತ್ರಿ, ರಾಜೇಶ್ ಅಂಚನ್ ನಮನ ಇನಿತ ಕಾರ್ಯಕ್ರಮದ ಕೇಂದ್ರಬಿಂದು ನಮ್ಮ ಮದುಮೈರು ವರದೊಲೆರು ಜೋರಾನ ಗಾಡಿಕೊರಡು ನಮನ ನೇಸಿದ ಕೇಂದ್ರಬಿಂದು ಬರ್ಪುಡಂಚಿನ ಹೊರತು ಫುಲ್ ಡೌನ್ ಇತ್ತು ಜೋರ್ ದಾಟಿ. ಎಸ್ ಓಕೆ ಈವೆಂಟ್ ಬಾರಿ ಬಂಗಡ ಬತ್ತಿನ ಅಂದ ಲಕ್ಕಿ ನಾವು. ಎಸ್ ಓಕೆ ಈವೆಂಟ್ ಎಸ್ ಓಕೆ ಒಂದು ವಿಷಯ ಕೇಳಿ ಇಂಚನೆ ಎನರ್ಜಿ ಲಾಸ್ಟ್ ಕೂಡ 11:48 ಸರಿಯಾ ಅಂದ ಮಡಿ ಮೇಲೆ ಕಾಕಾಜಿನ ಸ್ಕ್ಯಾನ್ ಹಾಕಿದಾರ ಅಂದತಿ 11:48 ಸರಿಯಾ ನಂಚಿನ ಆನ್ಸರ್ ತಿಕ್ಕದಾಂಡಕ್ಕ 6 8ನೇ ಕ್ಲಾಸ್ 7 ಓಕೆ ಗೊಬ್ಬರ ರೆಡಿ ಇಲ್ಲ ಪ್ರೈಸ್ ಬೋರ್ಡ್ ಯಾನ್ಕೊ ನೋಡಿ ಇರ್ನ ಎಸ್ ಮಲ್ಲ ಮನಸರ್ನ ಸೆಕೆಂಡ್ ಬಲೆ ದಾದಗೆ ನಮ್ಮ ಬುದರ್ ಪೂಜನ್ ಅರೆ ಪೂಜನ್ 8ನೇ ಕ್ಲಾಸ್ ಫಸ್ಟ್ ಸ್ಟ್ಯಾಂಡರ್ಡ್ ಓಕೆ ಗೊಬ್ಬರ ರೆಡಿ ಇಲ್ಲ ಓಕೆ ಬಲೆ ದಾದಗೆ ಬುದರ್ ಯುವಿಕಾ 4 ಎಸ್ ಓಕೆ ಕಮ್ ಆನ್ ಮೌಲ್ಯ 4 ಜೋರ್ ಬನ್ನಿ ಮೌಲ್ಯ 4 ಎಸ್ ಓಕೆ ಧನ್ಯತ 7th ಸ್ಟ್ಯಾಂಡರ್ಡ್ ಎಸ್ ಓಕೆ ಮಲ್ಲ ಬಾಲ ಒಂಜುಂಡು ರಿದಿತ್ ಮುಜಿನೇನಾ ನಾಳೆಗೆ ಅಕ್ಕ ಮಾದ ನಮ್ಮ ಗೊಬ್ಬರ ಬೈದು ಗೋದಾನೆ ನಮ್ಮ ಜಾಲಿ ಅಂತ ಬೈದು ದಾದ ಕೂಡ ಮನೆ ಪೂಜೆ ಮಾಡಿ ನೆರ್ದಿ ಕಡೆ ತುಂಬ ಇದ್ದೀನಿ ಅಂತ ಭತ್ತ ಬರ್ತೀನಿ ಪ್ರೋಗ್ರಾಮ್ಗೆ ನೆರೆಯೂರಿ ಅಮ್ಮ ಓಕೆ ಇರ್ನ ಬದರದಾದಾಗೆ ನೋಟ್ ರನ್ ಈ ಜನ ಬೈದಿರೋದು 10 ರೂಪಾಯಿ ಬರ್ರೆ ನಾವು ಗುರುತುಲ ಲೇಡೀಸ್ ಕ್ಲಿಪ್ ಬಲಿಪಿ ರಾಧ ಅಕ್ಕದ yes okay ತೋಜ್ ಮನೆ ಏರ್ ಕಿಟಿಕಿಜಿ ಬೆಲ್ಲ ಟೇಬಲ್ ಬಾಗಿರಂತೆ ಇಸ್ ಲಾಸ್ಟ್ ಬಟ್ ಕ್ಲೌಡ್ ಆಫ್ ಬೇರೆ ಬೆಲ್ಲ ಕನದಾಗ ಬಲೆ ಕಮಾಲ್ ಲಾಸ್ಟ್ ಬಟ್ ನಗ ಔಟ್ ಓಕೆ ಕಂತರ ಓ ಜ್ಯೂಸ್ಗೆ ಅಂದ ಕನ್ಫರ್ಮ ಪಿಸ್ತಾತ್ಗೆ ಬೇಡ ದುಂಬುದ ದಾದ ದುಂಬುದ ಕುಜಲ್ ಅವು ದುಂಬುದನ ಅತ್ತಪ್ಪ ಎಂಕ ಮಾಡಿ ಬರಂಚಿನ ಐಟಮ್ ದುಂಬುದ ದಾದ ಮುಂದೆ ಕೇಟ ಒತ್ತನ ಮೊಬೈಲ್ ಬಟನ್ ದ ಮೊಬೈಲ್ ಫೋನಿನ ಆಡಲಿ ಕಮಾನ್ ಫಸ್ಟ್ ಬಟನ್ ಬೇರೆ yes yes come on ಬಟ್ಟಾದನಿಗೆ ಇರೋ ಚೂರ್ ದಾದ ಆರಾಮಿಗೆ ಹೊರಣ್ಣೆ ಲಾಂಗ್
ನೆಕ್ಸ್ಟ್ ಲೈನ್ ನಂಬರ್ ಉಂಟು ತೂತಾರ ನಿಕಲು ನೋಟದ ತಿರ್ತಿಡು ಉದ್ದಡ ಲೈನ್ ನಂಬರ್ ಉಂಡು ಹೊರತುಲೆ ನೋಟಿಚ್ಚ ಆಯ ಬರಪ್ಪ ಅವು ಮುದ್ದೆ ಕಟ್ಟಿದ್ದೀನ ಓದ್ಯವರೇ ಲಾಸ್ಟ್ ನಂಬರ್ ಯಾನ್ ಪನ್ಪೆ ಆ ಲಾಸ್ಟ್ ನಂಬರ್ ಯಾನ್ ಪನ್ನ ನಂಬರ್ ನಿಖಲ ನೋಟು ಇತ್ತಂಡ ಆ ಗಿಫ್ಟ್ ನಿಖಲ ಜಕ್ಕೆಲಿಗೆ ಓಕೆನಾ ಗೊತ್ತಾಣತ ನೋಟು ತುಯ್ಯರತ ಲಾಸ್ಟ್ ದ ನಂಬರ್ ಚೂರು ಫಸ್ಟ್ ಅಪ್ಪೆಗೆ ಸೆಕೆಂಡ್ ಮಗಳಿಗೆ ಥರ್ಡ್ ಅಮ್ಮೆರೆಗೆ ಬಂಪರ್ ಬಹುಮಾನ ಬರಡು ಓ ಆರು ಕೈಟಿತ್ತಿನ ಮಾತ ನೋಟ್ಲ ಪಾತಂತೀರಿ ಎಸ್ ಬರಡು ಅಣ್ಣೇರಿ ಬರಡು ನೆಕ್ ಬಂದ್ಪುನ ಲಕ್ ಬಂದಿಂದಿ ಎಸ್ ಕಂಗ್ರಾಚುಲೇಷನ್ಸ್ ನಮ್ಮ ದಾನಕ್ಕೆ ಬಂದ್ಪರೆ ಒಂದು ಡಾನ್ಸ್ ಟೀಮ್ ರೆಡಿ ಆತನವನ ಕುಟ್ಲದ ಬ್ಯಾಂಗ್ಳೂರ್ ಅಮೆಜಾನ್ ಡಾನ್ಸ್ ಸ್ಟುಡಿಯೋ ಇತ್ತೆ ನಮ್ಮ ಎದುರು ಬಂದಿದ್ದ ಒಂದು ಪೊರ್ಲ ಕಂಡದ ಡಾನ್ಸ್ ಪರ್ಫಾರ್ಮೆನ್ಸ್ ಕೊರ್ರಲೇರೆ ರೆಡಿ ಉಲೇರ ಡಾನ್ಸ್ ಟೀಮ್ ದಕ್ಕಲೆ ಬರ್ತಾರಾ ಬೇಗ ಕಮಾನ್ ಇಪ್ಪು ಪಡಿಯಾ ಒಂದು ಸಾಗಿತ್ತೆ ಎಲ್ಲ ಕುಂಟಾಗಿದೆ ಗಮನಿಸಿ ಕಮಾನ್ ನಮ್ಮ ಆಡಿಟ್ರೆ ಕೊಡ್ತಾರೆ ಅದ ಅಮ್ಮ ಇದ್ದೀರಾ ಓಲೆ ಅಮ್ಮ ಅದು ಕೊಡ್ತಾರೆ ಆಡಿಟ್ರೆ ಗುಂಟು ಬಾಡ್ಯಾರೆ ಅಂದಿಗೆ ಅಲ್ಲ ಇಟ್ಸ್ ಅವರ್ ಎಕ್ಸ್ಪೀರಿಯನ್ಸ್ ಪ್ರಾಕ್ಟೀಸ್ ಮೇಕ್ಸ್ ಮ್ಯಾನ್ ಪರ್ಫೆಕ್ಟ್ ಓಕೆ ದಾಡಿನ ನಿಮ್ಮಲ್ಲ ಮದಿಮಯನ ಕಸಿನ್ ಮಕ್ಕಳು ಸೊ ಆಡಿಯನ್ಸ್ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ನಮ್ಮನ ಗರ್ಲ್ಸ್ ಅದ ಬಾಯ್ಸ್ ಉಲ್ಲೇರ ಡಾನ್ಸ್ ಇಡ್ ಮಿಡ್ಲ್ ವರ್ಪೆರ ಎಸ್ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಮದಿಮಯನ ಕಸಿನ್ಸ್ ಓಡ್ ತಾಟಿ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ರಾಜು ವೆಲ್ಕಮ್ ಟು ಬರ್ತೀರಾ ಇಟ್ಸ್ ಓಕೆ ನೈಸ್ ನನ್ನ ನೆಟ್ಲ ಹೈಪ್ ರಾಜು ಇದು ಸುರಾನಗನೆ ಅಂಟ ಎಕ್ಸ್ಪ್ರೆಸ್ ರೈಲು ಬೋಂಡು ಪಾನೀರು ರಾಜು ರಾಜು ಅಂಚಕೋನ ಕಂಡಿನಿ ಪೋಂಡು ವಿಕ್ಸ್ ಕಂತು ತೀತ್ವೆ ದುಂಬೆ ಬಂತು ಅವರು ಅಂದೆ ಓಕೆ ಓಕೆ ಸರಿ ಸರಿ ಎಸ್ ನಮ್ಮ ಕುಮಿಲ್ ಬೋಯಿನ ಎಸ್ ಓಕೆ ಏರು ಶೋಕ್ ಬಂಡೇರು ರಕ್ಷಿತಕ್ಕೆ ಬಂಡೇರು ಏ ನಾಳೆ ತಾಟಿ ಬರ್ತೀನಿ ಬರಡು ತಾಟಿ ತಾಟಿದು ಕಾಸು ಬರೋದು ತಾಟಿ ಕೊಟ್ಟು ನಮ್ಮಕ್ಕೆ ಹೆಟ್ಟೆಗೆ ಎಸ್ ಓಕೆ ಇತ್ತೆ ನಮ್ಮನಲ್ಲಿ ಶ್ರೀಕಾರ್ ಎಸ್ ಓಕೆ ಗೇಮ್ ಹೊಡ್ದುಂಬು ಅಕ್ಕ ಪ್ರಾಪರ್ಟಿ ಒಂಜಿ ಕೊರಲಿಯಾ ಅಕ್ಕ ಪ್ರಾಪರ್ಟಿ ಕೊರಲಿಯಾ ಈಜಿ ಬ್ಯಾಂಡ್ರೆ ಜೊಂಜಿ ದೆಪ್ಪೋಡು ಪ್ರಿಯಾಂಕಾ ರಿಕ್ವೆಸ್ಟ್ ಬಂದಿನ ಗೇಮ್ ದೆಪ್ಪಲಿ ತುತ್ತೋಡು ಓಕೆನಾ ತುತ್ತರ ಗೊತ್ತುಂಡ आपको सारी पहनना आता है क्या नहीं आता है किसी को बुलाओगे क्या हेल्प के लिए ಏರಲ್ಲೇ ಪೋಡ ಹೆಲ್ಪ್ ಅಮ್ಮಲ್ಲೇ ಪೋಡ ಎಸ್ ಏರನ್ನಲ್ಲ ಬರ್ಪಾರ ತುತ್ತಾರೆ ಮಗನ ಎನ್ನ ಹೊರತ ಬಂಜನಕ್ಕೆಲ್ಲ ವಾಕ್ ಕೊರಡು ಅಟ್ಟು ಪೇನ್ ಗೊತ್ತಾವಡು ಪೊರ್ಲೆ
చిరులావుడు నాజుకాదు షోకుడు షోకుడు నడబోడు ఓకేనా अत्तक दादा बन को नहीं समझ आ रहा है क्या आपको ए बालू ने ना उसको इधर पेट के अंदर रखना है हाँ फर्स्ट मंथ नहीं दूसरा मंथ ही हाँ इतना बड़ा हो गया है ओके डीले फर्स्ट इमिड स्टार्ट बल सैड स्टार्ट ಮಾಡ್ಕೊಡಿಗೆ ನಮ್ಮ ಮಲ್ಲಕ್ಕೆಲ್ಲ ಬಂತೀರಿ ನಿಕ್ಲಿಂಗ್ ಬಲ ಓ ಮಿಟಿ ಈಮಿಕ್ ಬರ್ಬ ನೀಮಿಕ್ ಬರ್ಪುಡ ಈಮಿಕ್ ಅತಾ ಎಸ್ ಈಮಿಕ್ इधर से ಓ जी यस मदिवयरना डिलीवरी आंटी उधर देखा यस मदिवयरना अन्य रेडी आतीरे ಅವ್ರ ಅಟ್ಟು ಮಂತಿ ಒಂದು ವರ್ಮ ತಿಂಗಳು ಅಂದ್ ಎಸ್ ತೂಕ ಏತು ಪೊರ್ಲು ನಡಬರು ಬಂದಿತ್ರಿ ಚೂವ ಅದು ಬರ್ಮ ನ್ಯೂಸ್ ದೇಕ ಕಣ್ಣು ಮುಚ್ಚಿದ ಕಣ್ಣು ಪುಲ್ಲನ ಕಾರಣ ವಾಕ್ ಅದಾಂಡ್ ಕೂಡ ಮನ್ಪೋಡದ ಕೂಡ ಅಲ್ಲಿ ಅವಳು ತೂಲೆ ಸಾಕು चालला जातो तर ऑलरेडी उशिरा आला ये मोठे मला मी कसले रे कमी सांगू का मम्मीला तू बनतो शाणा ಬಿಂಕದ ಸಿಂಗರಿ ಬಾರಿ ಶೋ ಇಡೇ ಮುಟ್ಟ ಬರ್ತದೆ ಬಿರ ಬೋಯರೆ ಲೇಡಿ ಕೋಶನ್ ಜಸ್ಟ್ ಕಾದಿ ಇರ್ತೀರಿ ಡೆಲಿವರಿಗೆ ಬೊಚ್ಚಿ ಬಂದಿರುವಾಗ ಬಿರ ಇರ್ತೀರಿ ಎಷ್ಟು ಬಾರಿ ಶೋ ಕಾತರ ಕೂಡ ನಡಬೋರ यस ओके और गित्तलांड ओके ಏನ ಶೋ ಕಾಣುವಾಗ ಹೊರ ಜೋರ್ ಪುನರ್ ಬರಲಿ ಕಿಶನ್ ಇದೆ ಏಕ ನಿಕ್ಲೆ ತರಡ ಬನ್ನಿರೆ ಗಿಫ್ಟ್ ದಿಕ್ಕಡೆ ಎಂಕೆ ಎಂದು ಪ್ಲೀಸ್ ವೆಲ್ಕಮ್ ಅ ಹ್ಯಾಂಡ್ಸಮ್ ಗ್ರೂಮ್ ರಾಜೇಶ್ ಆನ್ ಸ್ಟೇಜ್ ಬರಡ ದಾಟಿ ಓಡು ಅಂಚನೆ ಯಾನ್ ಎನ್ನ ಪುದರ ಬಂದ ಜೊತೆ ಎನ್ನ ಪುದರನಾದ ಬಂದ ಕೇಂದ್ರ ವಿಜಯ ಜೀವಿತ ಕುತ್ತಾರ ಇಂಥ ಕಾರ್ಯಕ್ರಮದ ನಿರೂಪಕಿಯಾಗಿದ್ದ ಈ ಒಂಜಿ ಅವಕಾಶಗಾದ ಧನ್ಯವಾದ ಎಸ್ ನಾನ ಬರ್ತನಕಲಿ ವಿಶ್ವಮಾನ್ ಪೊಲಿ ಬಂಜಾರ ವನಸಮಾನ್ ಪೊಲಿ ಬೊಕ್ಕ ಬಂಜಾರ ಪೊರುಲಿ ಎಸ್ ಓಕೆ ನಾನ ವಿಶ್ವಮಾನ್ ಪುನಕಲ್ ದಯಮಂತದ ವಿಶ್ವಮಾನ್ ಬೋರ್ಡ್ ಅಂಚನೆ ವನಸಕ ಪೋಪನಕಲ್ ದಯಮಂತದ ವನಸಕ ಬೋರ್ಡ್ ಬಂದ ರಿಕ್ವೆಸ್ಟ್ ಮಂತಂದಲೆ ಥ್ಯಾಂಕ್ ಯು ಸೊಲ್ಮೇಲು ದಾನೆ ಬಂಡ ಇನಿ ಪೂರೇರ್ಲ ಬಾರಿ ಕುಸಿಡಿತ್ತಾರೆ ದಾನೆ ಬಂಡ ಇನಿ ನಮ್ಮ ಕುತ್ತಾರದ ಜೀವಿತ ಇಡೆ ಬೈದೇರಿ ಆರ ನಿಕ್ಲೇನು ಬಾರಿ ಪೊರ್ಲೋಡೊಂಜಿ ಸನ್ಮಾನ ಮಾಡ್ತೇರಿ ನಿಕ್ಲೇನು ಖುಷಿ ಕೊರಿಯೇರಿ ನಿಕ್ಲೇನು ಈ ನಮ್ನೆ ತೆಲಿಪೇರಿ ಆಂಡ ನಿಕ್ಲು ಪೂರೇರ್ಲ ಒಂಜಿ ದೇವರ ನಟ್ಟೋಡು ಅರೆಗ ಅಂಚಿನೇ ಒಂಜಿ ಆನು ತಿಕ್ಕ್ಯಾರೆ ಅವತ್ತೇ ಆವ ಅಂಚೆನೆ ಆ ರೀತಿ ಪೊರ್ತು ಪಾತೇರ್ದೆ ಪೂರ ಪೂರೇರೆಲ್ಲ ಖುಷಿ ಮಂತಿದ್ದೇರಿ ಅಂಚೆನೆ ಮದ್ಮೆಯೆಲ್ಲ ಖುಷಿ ಮಂತಿದ್ದೇರಿ ಅಂಚಾದೆ ಪುನಗ ಇನಿ ಯಾರಿಗೊಂಜಿ ಗಿಫ್ಟ್ ಬರೋಡು ಬಂದುಂಡು ಅವು ಯಾರು ಮದ್ಮೆಯನ ಕೈತಿ ಅಂಚನೆ ಯಾರನ್ನ ಮಮ್ಮಿ ಲೇರಿ ಅರ್ನ ಕೈಟಿ ದೇತ ನೋಡು ಬಂದು ಜೋರೈನ ಚಪ್ಪಾಲೆ ಮುಸಲಿ ಕೈ ಸೆಕಡ್ ಬಂಡತ ಪ್ರಿಯಾಂಕಾ ಅಕ್ಕ ನೇ ಮೇರೆ ನಾನು ಮುಗಾರಿ ಅಂತ ತುಲೆ ಅವು ಎಸ್ ಅಕ್ಕನ ಅಮ್ಮ ತುಲೆ ಈತ ಬೊರ್ಲ ಗಂಟದ ಮಜ್ಜನಕ್ಕೆ ಹೆಲ್ಪ್ ಮನ್ಪುನಂಚಿನ ಅಕ್ಕನ ಅಮ್ಮ ಮುಲ್ಕೊಂಡಿರುದುಲೆ ಮಸ್ತ್ ಖುಷಿ ಅಂಡ್ ಇನಿ ಬಂಡತ ಈ ಡ್ರೆಸ್ ನಮ್ಮ ಅಕ್ಕನ ಲೆಕ್ಕದ Actually, she's my sister, like sister only. So, in college opposite but nalla tale picked opportunity to go mandal function. The entire crowd full teleport into must